ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ದಿವ್ಯಾ ಲಾಗ್ಗೆ ವೆಲ್ಕಮ್. ಇನಿ ನಮ್ಮ ಲಿಂಬುದ ಉಪ್ಪಡ್ ಮಂತೊಂದುಲ್ಲ ಐಟ್ಲ ಈ ಚಳಿಗಾಲಡ್ ನಮ್ಮ ಲಿಂಬುದ ಉಪ್ಪಡ್ ಮಂತಿನ ಬಾರಿ ಸೂಪರ್ ಆಯ್ನ ಗಂಜಿಲ ಲಿಂಬುದ ಉಪ್ಪಡ್ ಸೂಪರ್ ಕಾಂಬಿನೇಷನ್. ಬಾಯಿ ಮಾತ ಚಪ್ಪೆ ಚಪ್ಪೆನಾಗ ಒಂಜಿ ಉಪ್ಪಡಿತ್ತಿನ ಬಾರಿ ಸೂಪರ್ ಆಯ್ನ ಮನಸ್ಸು ಸೇರುಂಡು. ಇತ್ತೆ ನಮ್ಮ ಲಿಂಬುದ ಉಪ್ಪಡ್ ಎಂಚ ಮನ್ಪುನು ಪಂದ್ ಯಾನ್ ಈ ವಿಡಿಯೋಡು ಕಂಪ್ಲೀಟ್ ಆದ್ ತೆರಿಪಾತ್ ಕೊರ್. ವಿಡಿಯೋನು ಸ್ಕಿಪ್ ಮನ್ಪಂದೆ ಕಂಪ್ಲೀಟ್ ಆದು ವಾಚ್ ಮನ್ಪ್ಲೆ. ಅಂಚೆನೆ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಜರು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಕೈತಲ್ಡೆ ಉಪ್ಪುನ ಬೆಲ್ ಐಕಾನ್ ಕ್ಲಿಕ್ ಮಂತದ ಆಲ್ ಪನ್ಪಿನ ಆಪ್ಷನ್ ಸೆಲೆಕ್ಟ್ ಮನ್ಪ್ಲೆ. ಮಂತನ ಮಾತ್ರ ಯಾನ್ ಪಾಡ್ನಂಚಿನ ಪ್ರತಿಯೊಂದು ಅಡಿಗೆದ ನೋಟಿಫಿಕೇಶನ್ಲು ನಿಕ್ಲಿಗೆ ಸುಲಭವಾದ ತಿಕ್ಕೊಂಡು ಎನ್ನ ವಿಡಿಯೋನು ನಿಕ್ಲು ಸುಲಭವಾದ ತುಯ್ಯರ್ ಆಪುಂಡು ಅಂಚನ ಬಲೆ ಇದು ಎಂಚ ಮನ್ಪುನ್ ಪಂತೂಕ. ಸುರುಕು ಲಿಂಬೆಕಾಯಿನ ಕ್ಲೀನ್ ದೆಕ್ಕದ ನೀರ್ದ ಪ್ರಪಾಸ ಉಪ್ಪರಬಲ್ಲಿ ಅವೆನ್ನು ಶೋಕು ಒಚ್ಚಿದ್ದೀವೋಡು ಒಂಚೂರ್ಲ ನೀರ್ದ ಪಸ ಉಪ್ಪರಬಲ್ಲಿ ಅಂದೇನು 4 ಭಾಗ ಮಂತದು ಕಟ್ ಮಂತದಿವೋಡು ಬೋಡುಪ್ಪುನ ಸೈಜಿಗೆ ಮಂತೊಂದೆ ಮಸ್ತ್ ಎಲ್ಲೆ ತುಂಡು ಮನ್ಪರಬಲ್ಲಿ ಮೀಡಿಯಮ್ ತುಂಡಾದ ಮನ್ಪೋಡು. ಬಕ್ಕೈತ ಬಿತ್ತು ಪುರ ಪಾಡ್ರ ಬಲ್ಲಿ ಬಿತ್ತನ್ ಪೂರ ದೆಪ್ಪೋಡು ಫಸ್ಟಿಗಿಂಚ ಭಾಗ ಮಂತಿವನ್ಗ ಬಕ್ಕೈತ ಬಿತ್ತು ದೆಪ್ಪುಗ ಬಕ್ಕ ಡೈರೆಕ್ಟ್ ಆದ ಫ್ರಿಜ್ ಇಡಿತ್ತಿನ ಲಿಂಬೆಕಾಯಿನ ಮನ್ಪರ ಆಪುಜಿ ಐಟ ನೀರ್ದ ಪಸ ಉಪ್ಪುಂಡು ಅವೇನು ಒಂಚೂರು ಪೊರ್ತು ಪಿದೈದಿದ್ದು ಅವು ಸರಿ ನಮ್ಮ ರೂಮ್ದ ಟೆಂಪ್ರೇಚರ್ ಬತ್ತಿ ಬಕ್ಕ ಅವೇನು ದೆಕ್ಕದು ಕ್ಲೀನ್ ನೀರು ಐತ ಪಸೆ ಪುರ ಒರೆಸದು ಬಕ್ಕ ಕಟ್ ಮನ್ಪೋಡು. ಇತ್ತೇನು ನೆನ್ನು ಪೂರ ದೊತ್ತೊಂದು ಲಿಂಬೆಕಾಯಿನ ಕಟ್ ಮಂತದಿವನ್ಗ ಇದು ಉಪ್ಪಟ್ಟು ಪಾಡ್ನಾಗ ರಡ್ಡು ವಿಧಾನದ ಉಪ್ಪಟ್ಟು ಪಾಡ್ರೆ ಆಪುಂಡು. ಒಂಜಿ ಸುರುಕು ಬೇಯ್ಪಾದ ಉಪ್ಪಟ್ಟು ಪಾಡೋಲಿ ಇಜ್ರ ಇಂಚ ಪಜ್ಜಿ ಲಿಂಬೆ ದೊತ್ತೊಂದು ಉಪ್ಪು ನೀರಿಡ ಪಾಡಿ ಬಕ್ಕ ನಮ್ಮ ಉಪ್ಪಟ್ಟು ಪಾಡ್ರೆ ಆಪುಂಡು. ಇತ್ತೆ ಯಾನ್ ಪಜ್ಜಿ ಲಿಂಬೆಕಾಯಿನ ದೊತ್ತೊಂದು ಉಪ್ಪಟ್ಟು ಪಾಡೊಂದುಲ್ಲೆ ಇದು ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಉಪ್ಪಟ್ಟು ಮಂತರ್ಡ. ಇತ್ತೆ ಪೂರ ಕಟ್ ಮಂತದ ಮಾತ ಆಂಡ್ಗೆ ಇತ್ತ ಸುರುಕು ನಮ್ಮ ಇತ್ತ ಬಿತ್ತನ್ ದೆಪ್ಪುಗ ಬಿಸತಿನ ಕೊಡಿನ ಪಾಡ್ದು ಇಂಚ ಬಿತ್ತು ದೆತ್ತನ ಇತ್ತ ಬಿತ್ತು ಈಸಿಯಾದ ಬರ್ಪುಂಡು. ತುಲೆ ಯಾನ್ ಎಂಚ ಈ ವಿಡಿಯೋ ತೋರಿಸ್ಪೊಂದುಲ್ಲ ಅಂಚನೆ ನಿಕುಲ್ಲ ಮನ್ಪುಲೆ. ಇತ್ತ ಬಿತ್ತು ಮಾತ ದೆತ್ತದ ಆಂಡು ತುಲೆ ಇಂಚ ಕಟ್ ಮಂದಿ ಒಂದೆ ಇತ್ತಿತ್ ಮಲ್ಮಲ್ಲ ಪೀಸ್ ಆಂಡ ಯಾವಂಡು ಬಜ್ಜಿ ಕಿನ್ನೆ ಕಿನ್ನೆ ಪೀಸ್ ಆಯರ್ಲ ಬಲ್ಲಿ ಅವ ತೆಡ್ಡೆ ಆಪುಜಿ ತುಲೆ ಇಂಚ ಈತ್ ಪೀಸ್ ಆಂಡ ಅವ ಕರೆಕ್ಟ್ ಆಪುಂಡು. ಕಟ್ ಮಂತಿನ ಲಿಂಬೆನ್ ಮಾತ ಪಾಡ್ದಿತ್ತೆ ಒಂಜಿ ಬೌಲುಗು ಗ್ಲಾಸ್ ಬೌಲ್ ಇತ್ತು ನಾವೇನೇ ದೊತ್ತೊಂಡ್ಲೆ ಅವೇ ಎಡ್ಡೆ ಯಾಮಲ್ಪ ಪ್ಲಾಸ್ಟಿಕ್ ಬೌಲ್ ಪಾಡೊಂದುಲ್ಲೆ ಇಲ್ಲಿ ಪೂರ ಲಿಂಬೆ ಪಾಡಿ ಬಕ್ಕ ಈ ಕಲ್ಲುಪ್ಪು ಪಾಡೋಡು ಬೋಡಿಪ್ಪುನಾತು ಉಪ್ಪು ಯಾನ್ ಮುಲ್ಪ 2 ಟೇಬಲ್ ಸ್ಪೂನ್ ದಾತು ಉಪ್ಪು ಪಾಡ್ದೆ ಬಕ್ಕ ಪಾಡಿ ಬಕ್ಕ ಆ ಜಾರ್ನ ಒಂಚೂರು ಕುರ್ಕಾವಳು ಅಪ್ಪಗ ಆ ಉಪ್ಪು ಪೂರ ಸರಿ ಮಿಕ್ಸ್ ಆಪು ಬಕ್ಕಂದಕ್ಕೆ ಒವೇ ರೀತಿ ನೀರು ಆ್ಯಡ್ ಮನ್ಪೆರ ಬಲ್ಲಿ ನೀರು ಪಾಡ್ರೆ ಇಜ್ಜಿ ಇದು ಉಪ್ಪುಡೆ ನೀರು ಆಪುಂಡು ಉಪ್ಪೇ ನೀರು ಆಪುಂಡು ಐಕ್ ನೀರು ಒವ್ವೇ ರೀತಿಯಾದ ಆ್ಯಡ್ ಮನ್ಪರ ಪೋಚಿ ನೀರು ಆ್ಯಡ್ ಮನ್ತರಡ ಉಪ್ಪಡ್ ಹಾಳಾಪುಂಡು. ಇಂಚ ಪಾಡಿ ಬಕ್ಕ ಅವು ಮಸ್ತ್ ಮೆತ್ತನೆ ಆವಡು ಲಿಂಬೆ ಪುಳಿ ಒಂಜಿ ವಾರ ಆಯ್ಬಕ್ಕ ಅವೇನು ತೂ ಓಡ್ಬಕ್ಕ ಬಾಯಿ ದೆತ್ತದು ಅವು ಮೆತ್ತನೆ ಆಯ್ಬಕ್ಕ ನಮ್ಮ ಉಪ್ಪಡ್ಗೆ ರೆಡಿ ಮನ್ಪೊಲಿ ಐಡ್ದು ಉಪ್ಪಡ್ ಪಾಡ್ರೆ ಆಪುಜಿ ಒಂಜಿ 15 ದಿನ ಆಳಲ ದಿವೋಡೆ ಆಪುಂಡು. ನೆನೆ 15 ದಿನ ದಿವೊಂದುಲ್ಲೆ 15 ದಿನ ಆಯ್ಬಕ್ಕ ಲಿಂಬು ತುಲೆ ಮಸ್ತ್ ಮೆತ್ತನೆ ಆತಂಡು ಇತ್ತೆ ನಮ್ಮ ಉಪ್ಪಡ್ಗೆ ರೆಡಿ ಮನ್ಪೊಲಿ. ಮುಲ್ಪ ಯಾನು 15 ಉದ್ದದ ಮುಂಚಿ 5 ಕುದ್ಯದ ಮುಂಚಿ 1 ಚಮಚ ದಾಸಿಮಿ 1 ಚಮಚ ಜೀರಿಗೆ 25 ಮೆಂತ್ಯ ಬಕ್ಕ ಒಂಜಿ 10 ಎಡ್ಡೆ ಮುಂಚಿ ತೊಂದೆ ಫಸ್ಟ್ಗೆ ನಮ್ಮ ಎಣ್ಣೆಡು ಪಾಡ್ದೊಂಚೂರು ಫ್ರೈ ಮನ್ಪೊಡು. ಇತ್ತೆ ಬಣಲೆಡು ಒಂಚೂರು ಬೆಚ್ಚ ಮನ್ಪೆರ ಎಣ್ಣೆ ದೀತೆ ಓಲ ಎಣ್ಣೆ ಯೂಸ್ ಮನ್ಪೊಲಿ ಕೊಕೊನಟ್ ಆಯಿಲ್ ಇತ್ತು ನಾವೆಲ್ಲ ಯೂಸ್ ಮನ್ಪೊಲಿ ಯಾನು ಮುಲ್ಪ ಸನ್ಫ್ಲವರ್ ಆಯಿಲನ್ನು ಯೂಸ್ ಮನ್ತೊಂದುಲ್ಲೆ. ಇತ್ತೆ ಎಣ್ಣೆ ಬೆಚ್ಚ ಆಯ್ಬಕ್ಕ ಅದು ಇಂಗು ಪಾಡೋಡು ಇಂಗು ಕಲರ್ ಚೇಂಜ್ ಆವಡು ಇಂಗು ಒಂತೆ ದೊತ್ತೊಂಡೆಲ್ಲ ಯಾವುದು ಮಸ್ತ್ ಕಲರ್ ಮಾತ್ರ ಚೇಂಜ್ ಆವಡು ಅವು ಒಂಥರ ಕಪ್ಪು ಕಲರ್ಗೆ ಬರೋಡು. ಇತ್ತೆ ತುಲೆ ಇಂಗದ ಕಲರ್ ಸಂಪೂರ್ಣವಾದ ಚೇಂಜ್ ಆಗ್ತಾನೆ. ಇತ್ತೆ ದೊತ್ತೊಂದಿನಂಚಿನ ಜೀರಿಗೆ ಎಡ್ಡೆ ಮುಂಚಿ ಮೆಂತ್ಯ ಈಚೆನ್ ಪಾಡ್ದು ಎಣ್ಣೆ ಹಿಡಿದು ಸರಿ ಫ್ರೈ ಮಾಡ್ತದ ಒಂತೆ ಸಾಮಾನು ಒಂಚೂರು ಕಾಯೋಡು. ಮತ್ತು ಈ ಸಾಮಾನು ಕಾಯ್ಬಕ್ಕ ನಮ್ಮ ದೊತ್ತೊಂದಿನಂಚಿನ ಮುಂಚಿನ ದೊತ್ತೊಂದ್ಗ ಉದ್ದ ಮುಂಚಿ ಬಕ್ಕ ಕುದ್ದೆ ಮುಂಚಿ ರಡ್ಡೆಲ್ಲ ಪಾಡ್ದು ಸರಿ ಒಂಚೂರು ಎಣ್ಣೆಡು ಫ್ರೈ ಮಾಡ್ಕೊಡು. ಕಲರ್ ಚೇಂಜ್ ಆಗಿ ನಮ್ಗೆ ಫ್ರೈ ಮಾಡ್ತಾರಡೆ ಯಾವುದು ಮಸ್ತ್ ಫ್ರೈ ಮಾಡ್ತಾರಲ್ಲ ಬರಬಾರಿ ಒಂತೆ ಫ್ರೈ ಮಾಡ್ತಾರಡೆ ಯಾವುದು ಇತ್ತೆ ಯಾವುದು ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಾಡ್ತೀಗ ಇತ್ತೆ ಅಂತೆನೊಂಜಿ ಬೌಲಿಗೆ ದೆತ್ತೊಂದುಲ್ಲೆ ನೆನ್ ಪೂರ ಫಸ್ಟಿಗೆ ನಮ್ಮ ಈ ಬಣಲ್ ಎಡ್ದದೈತದ ಒಂಜಿ ಪ್ಲೇಟಿಗೆ ಪಾಡೋಂಗ ಸರಿ ದೊಂಬುಗು ನುಂಗವಡು ದಾಯಿಗನ್ ಪಂಡ ಎಣ್ಣೆದ ಪಸೆ ಇತ್ತಂಡ ಉಪ್ಪಡ ಹಾಳಾಪಿನ ಚಾನ್ಸಸ್ ಮಸ್ತ್ ಉಪ್ಪುಂಡು.
ಅಂಚದು ಈ ಮುಂಚಿ ಸಾಮಾನ್ಡು ಪೂರ ಎಣ್ಣೆದ ಪಸೆ ಉಪ್ಪೆರ ಬಲ್ಲಿ ಐಕೆ ಒಂಜಿ ದಿನಂದೇಕ ದೊಂಬು ತಾಗದು ಮನದಾನಿ ಕಡೆಯೊಲಿ ಇತ್ತಂದೇನು ಸರಿ ದೊಂಬುಗು ನುಂಗಾಗ ದೊಂಬುಗು ಮಾತ ನುಂಗದಾಂಡು ಮಿಕ್ಸಿ ಜಾರ್ ಪಾರ್ದು ಬೋಡುಪ್ಪುನಾತ ನೀರು ಪಾರ್ದು ನಮ್ಮ ಕಡೆಕ ಬೆಚ್ಚ ನೀರು ಇತ್ತಿನ ಅವೇನೇ ಯೂಸ್ ಮನ್ಪುಲೆ ಬೆಚ್ಚ ನೀರು ಪಾಂಡ ಉಪ್ಪಡು ಹಾಳಾಪುಜಿ ಅಂಚದು ಬೆಚ್ಚ ನೀರು ಇತ್ತಿನ ಅವೇನೇ ಪಾಡಲೆ ಫಸ್ಟಿಗೆ ನಮ್ಮ ಈ ಸಾಮಾನನ್ನು ಹೊರ ಫಸ್ಟಿಗೆ ಪೊಡಿ ಮಂತು ನೋಡು ಮಿಕ್ಸಿಡ್ ಹೊರನೇ ಪಾರ್ದು ಕಡೆಯರ ಬಲ್ಲಿ ಅವು ಸರಿ ಸಣ್ಣ ಆಪುಜಿ ಅಂಚದು ಫಸ್ಟಿಗೆ ನಮ್ಮ ಮಿಕ್ಸಿಡ್ ಪಾರ್ದು ಪೊಡಿ ಮಂತು ನೋಡು ಇತ್ತೆ ಈ ಪೊಡಿಗೆ ಬೋಡುಪ್ಪುನಾತ ನೀರು ಪಾಡು ನೀರು ಏತು ಪ್ರಮಾಣದ ಬೋಡು ಅವೇನು ತೂದು ಪಾಡುಡು ಇತ್ತೆ ಅಂದಿಟ್ಟು ಅರ್ಧ ಗ್ಲಾಸ್ ತೊಂದೆ ಇತ್ತೆ ತುಲೆ ಇಂಚ ಈ ಅರೆಪು ಈ ರೀತಿಯಾದ ರೆಡಿ ಆವೋಡು ಸರಿ ಸಣ್ಣ ಅದು ಬರೋಡು ಅರೆಪು ಎಲ್ಲ ತರಿ ತರಿ ಉಪ್ಪೆರ ಬಲ್ಲೆ ಅವು ಆ ತೆಡ್ಡೆ ಹಾಪುಜಿ ಉಪ್ಪಾಡು ಮಸ್ತ್ ಸಣ್ಣ ಅದು ಕಡೆಯೋಡು ಇತ್ತಂದು ಮಾತಾಡಿ ಇತ್ತೆ ಲಿಂಬೆ ದೆತ್ತದು ಒಂಜಿ ಬೌಲ್ ಉಪ್ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ ಸರಿಯಾದ ಮಿಕ್ಸ್ ಮಂತ್ಪೋಡು ಮಸಾಲೆ ಪೂರ ಕಡೆಕ್ಲ ತಾಗೋಡು ಅಂಚ ಸರಿ ನಮ್ಮ ಮಿಕ್ಸ್ ಮಂತು ನೋಡು ಒಂಜಿ ಕೈಲಿಗೆ ಎಣ್ಣೆ ಪಾರ್ದಿ ಒಂದೆ ತುಲೆ ಇಂಚ ಎಣ್ಣೆ ಪಾರ್ದಿಲ್ಲ ಓಲ ಎಣ್ಣೆ ಯೂಸ್ ಮನ್ಪೊಲಿ ಕೊಕೊನೆಟ್ ಆಯಿಲ್ ಯೂಸ್ ಮನ್ಪೊಲಿ ಸನ್ಫ್ಲವರ್ಲೆ ಯೂಸ್ ಮನ್ಪೊಲಿ ಯಾನ್ ಮುಲ್ಪ ಸನ್ಫ್ಲವರ್ ಯೂಸ್ ಮಂತೊಂದುಲ್ಲೆ ಇತ್ತೆ ಎಣ್ಣೆ ಬೆಚ್ಚಾವಡು ಒಂಚೂರು ಎಣ್ಣೆ ಬೆಚ್ಚಾಯಿನ ಮುಟ ದಿವೋಡು ಗ್ಯಾಸ್ ಫ್ಲೇಮ್ ಸರಿ ಲೋ ದೀದು ಮನ್ಪೋಡು ಇತ್ತೆ ಐಕೆನ್ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಇಂಚ ಕಪ್ಪಾವಡು ಕಾಯೋಡು ಸರಿ ಮತ್ತು ಬೆಳ್ಳುಳ್ಳಿ ಕಾಯೊಂದು ಬರ್ತಂಡೆ ಐಕೆ ನಮ್ಮ ದೊತ್ತೊಂದು ನಂಚಿನ ನೆಸಲ್ ತಪ್ಪುನ ಪಾಡೋಡು ನೆಸಲ್ ತಪ್ಪುಲ ಒಂಚೂರು ಕಾಯೋಡು ಐದು ಬಕ್ಕ ಐಕ್ ಒಂಚೂರು ದಾಸೆ ಮೀನು ಪಾಡೋಡು ಇತ್ತೆ ಈ ಮಿಶ್ರಣನ ನಮ್ಮ ಉಪ್ಪರ್ದೇಕ ಪಾಡೋಡು ಉಪ್ಪರ್ದೇಕ ಪಾಡಿಬಕ್ಕ ಹೊರ ಸರಿ ಮಿಕ್ಸ್ ಮಂತ ನೋಡು ನಮ್ಮ ಉಪ್ಪಡ್ ರೆಡಿ ಆಂಡ್ ಗಂಜಿದೊಟ್ಟಿಗೆ ಈ ಉಪ್ಪಡ್ ಭಾರಿ ಸೂಪರ್ ಆಪುಂಡು ಅವಲ ಕಾಂಡೆದ ತಂಜನ ಗಂಜಿಗೆ ಈ ಉಪ್ಪಡ್ ಮಂತ ತಿಂದರ ಪಂದಾಂಡ ಸೂಪರ್ ಒನಸ್ ಎನ್ನ ಚಾನಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.